ಕಿರಣಣ್ಣ ಹಾಯ್. ಹಾಯ್ ಹಾಯ್ ಹೇಗಿದ್ದೀರಿ? ಕಿರಣ್ ಬ್ರದರ್ ಎಂಚಲ್ಲರ್? ಕಿರಣ್ ಬ್ರದರ್ ಒಂದು ಲೈಕ್ ಕೊಡಿ. ಹುಷಾರಿದ್ದಾನೆ. ಮಳೆ ನಮ್ಮೂರಲ್ಲಿ. ನಮ್ಮೂರಲ್ಲಿ ಕೂಡ ಫುಲ್ಲು ಮಳೆ. ನಮ್ಮೂರಲ್ಲಿ ಕೂಡ ಫುಲ್ಲು ಮಳೆ. ಎಂತ ಮಳೆ ಮಾರೆ, ಫುಲ್ಲು ಮಳೆ. ಊಟ ಆಯ್ತಾ ಕಿರಣ್ ಬ್ರದರ್? ಇರ್ನ ಒನಸ ಅಂಡಿ. ಒನಸಾಂಡೆ ಕಿರಣ್ ಅಣ್ಣ. ಸವಿತಾ ಅಕ್ಕ ಬರ್ತೀರ? ಹಾಯ್ ಅಣ್ಣ ಎಂಚೊಲ್ಲರು ಒನಸಾಂಡೆ ದಾದಕ್ಕ ಜಿಪ್ಪು ಒನಸಾಂಡೆ ಸವಿತಕ್ಕ ಎಂಕುಲು ಹುಷಾರುಲ್ಲ. ಕಜಿಪು ದಾದಾ ಕಜಿಪು ಚಿಕನ್ ಕೋಟೆ ನನ್ನ ಬತ್ತೀರ್ ನಾಗರಾಜನ್ನೇ. ಹಾಯ್ ಹಾಯ್ ನಾಗರಾಜನ್ ಎಂಚೊಲ್ಲರ ಒನಸಾಂಡ ಇರ್ನ. ಕಿರಣಣ್ಣೆ ಊಟ ಆಗಿಲ್ಲ ಮೀನು ಸಾರು. ಹೌದಾ ಕಿರಣಣ್ಣ ಮೀನು ಸಾರ? ಸವಿತಕ್ಕ ಒಂಜಿ ಲೈಕ್ ಕೊರ್ಲೆ. ನಾಗರಾಜನ್ನ ಲೈಕ್ ಕೊರ್ಲೆ. ನಾಗರಾಜನ್ನ ಒನಸಾಂಡೆ ಸವಿತಕ್ಕ ಬರ್ಸೊಂಡೆ ಇರ್ನವರುಡು. ನಾಗರಾಜನ ನಲ್ಪ ಬರ್ಸೊಂಡೆ ಎಂಚಿ ಬಾರಿ ಬರ್ಸ. ಹಾಯ್ ಅಣ್ಣ ಅಕ್ಕ ಪನಂದುಲ್ಲೇರ್ ನಾಗರಾಜನ್ನೇ. ಹಾಯ್ ಹಾಯ್ ನಾಗರಾಜನ್ನ. ಬರ್ಸ ಭಯಂಕರ ಬರ್ಸ. ಯಾನ್ ಜೆತ್ತಿತ್ತೆ ಮಾರ ಚೂರು ನಿದ್ರೆ ಆವತ್ತನ ಗೊತ್ತೇ ಆಯ್ತೆ ಲೈವ್ ಲೇಟ್ ಮಾಡ್ತೀನಿ. ಏರುಳ್ಳೇರು ತೂಕ ಲೈಕ್ ಡನ್ ನಾಗರಾಜನ್. ಥ್ಯಾಂಕ್ ಯು ನಾಗರಾಜನ್ನ. ನಾಗರಾಜನ ಅವನಸಾಂಡ ಸವಿತಕ್ಕ ದೂರ ಬಯರಿ. ನಾಗರಾಜನ್ನ ಯಾವ ಊರು ಕೇನೊಂದುಲ್ಲೇರು ಕಿರಣಣ್ಣೆ. ನಾಗರಾಜನ ಇರ್ನ ಊರು ಒಂದು ಕೇನೊಂದುಲ್ಲೇರು ಕಿರಣಣ್ಣ. ಇಜ್ಜಿ ಅನ್ನ ಪನೊಂದುಲ್ಲೇರು ನಾಗರಾಜನ್. ಉಣಸ ಆತುಜಿ ಉಣಸ್ ಮಲ್ಪುಲೆ ಗಂಟೆ ಒರ್ಮ ಕರಿಂಡತ್ತೆ. ನಾಗರಾಜನ ಊರು ಓಲ್ಕೇನೊಂದುಲ್ಲೇರು ಕಿರಣಣ್ಣೆ. ಶಿಬಕ್ಕ ಬತ್ತೇರಿ. ಹಾಯ್ ನಮಸ್ತೆ ನಮಸ್ತೆ ಶಿಬಕ್ಕ. ಏನ ಒನಸ್ತಾಂಡ ಶಿಬಕ್ಕ ದಾದಾ ಕಜಿಪು ಅಣ್ಣ ಅಕ್ಕ ಕೋಪ ಬನಂದುಲ್ಲೇರು ದಾಯೆ ದಾಯಕೋಪ ನಾಗರಾಜನ್ನ ದಾದಾಂಡು ಅಂದಾರ ನೆಲ್ತುಜಿರೆ ಗವಿ ದಾಯ ನೋಡಿರುತ್ತೆ ನಾಗರಾಜನ ದಾಯಕೊಪ್ಪ. ಹಾಯ್ ಹಾಯ್ ಶಿಬಕ್ಕ ಒನಸಾಂಡೆ ಬಿಸಿ ರೋಡ್ ಪನೊಂದುಲ್ಲೇರು ಕಿರಣಣ್ಣ. ನಾಗರಾಜನ್ನ ಊರು ಬಿಸಿ ರೋಡು ನೋಡಿ. ಬಿಸಿ ರೋಡ್ ಅವ್ರದ್ದು ಊರು. ನಾಗರಾಜನ ದಾಯಕೋಪ ಪನ್ಲೆ ಪಕ್ಕ ಪನ್ಲೆ ಇತ್ತೆ ದಾಯ ಇಂದು ಪನೋಡೇರು. ನಾನು ಕಪ್ಪು ನನ್ನ ತಪ್ಪ. ಹಾಯ್ ಹಾಯ್ ಅರೆನ ವೈಟ ತೂತೆ ಲೈವ್ಡು ಏರ್ನ ಲೈವ್ಡ್ ತೂತೆ. ನಾನು ಕಪ್ಪು ನನ್ನ ತಪ್ಪ. ಹಾಯ್ ಹಾಯ್ ಏನ ಮಹೇಶ್ ಅಣ್ಣ ಲೈವ್ಡ ಏನ ಲೈವ್ಡ್ ತೂತೆ ಲೈಕ್ ಡನ್ ಪನೊಂದುಲ್ಲೇರು. ಥ್ಯಾಂಕ್ ಯು. ಒನಸ್ ಆಂಡ್ ಪನೊಂದುಲ್ಲೇರು ಶಿಬಕ್ಕ. ಅಣ್ಣ ಅಕ್ಕ ದಾಯಕೋಪ ದಾಯಕೋಪ. ನಾನು ಎಲ್ಲಾ ಕಡೆ ಇರ್ತೀನಿ. ಹೌದು ನಾನು ಯಾರ ಲೈವ್ ಅಲ್ಲಿ ನೋಡಿದ್ದು ದುರ್ಗಾ ಅಕ್ಕನ ಲೈವ್ ಅಲ್ಲಿ ಯಾರ್ದು ಲೈವ್ ಅಲ್ಲಿ ನೋಡಿದ್ದೇನೆ. ಮಹೇಶಣ್ಣನ ಲೈವ್ ಅಲ್ಲಿ ಯಾರ್ದು ಲೈವ್ ಅಲ್ಲಿ ನೋಡಿದ್ದೇನೆ. ನಾಗೇಶನ್ನೇ ಬತ್ತೇರು
ಜೈ ಶ್ರೀರಾಮ್ ಜಿ, ಜೈ ಶ್ರೀರಾಮ್. ಭಲೆ ಭಲೆ ನಾಗೇಶ್ ಅಣ್ಣ. ಸೋಡಾ ಸರ್ಬತ್ ಬತ್ತುಂಡು. ನಾಗರಾಜನ ದಾಯಕೋಪ್ಪ ನಾಗರಾಜನ್ನ ಜ್ಯೂಸ್ ಕುರ್ಜತೆ ಎಂಚ ಬೇಜಾರಂಡ ಅಂದರೆ. 90ಲ ಬತ್ತುಂಡು. ಸುಬಕ್ಕಲ ಎಕ್ವರಿಯಲಿ ಸೋಡಲ ಬತ್ತುಂಡು 90ಲ ಬತ್ತುಂಡು ಅವು ಬೊಕ್ಕದಾದ ಪೇಟಿಗೆಡವು ದುಡ್ಡು ದುಡ್ಡ. ಐಸ್ ಕ್ರೀಮ್ ನಿಂಗ ಡೌಟ್. ಅಕ್ಕ ದಾದ ಅಕ್ಕ ನಾಗರಾಜನ್ನ ಅವ ಅಕ್ಕ ಬಂಡೆರ್ ಅಕ್ಕ ಅತ್ತ್ಂಡ ಅಕ್ಕ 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 ಕಕ್. ನೀವು ಯಾವ ಊರು? ನಾವು ಕಾರ್ಕಳ. ಅಕ್ಕನ್ನ ಬಾಯಿ ಬನ ಅಂದ್ರೆ ನಾಗರಾಜನ ಕೋಪ ಅಂದ್ ಬಂದ್ರತ ದಾಯಿ ಪಂಡಿಜಾರತ್ತ. ಆರು ಪಕ್ಕಡ ಗಮ್ಮತ್ ತಿನ್ನಂದು ಇರ್ ಗಮ್ಮತ್ ಬನ್ಯ ನಾಗರಾಜನ್ನ. ನಮ್ದು ಊರು ಕಾರ್ಕಳ. ನಾನು ಕಪ್ಪು ನನ್ನ ತಪ್ಪ. ನಿಮ್ಮ ಯಾವ ಊರು? ಚಾನೆಲ್ ಉಂಡ ಅವ್ರದ್ದು ಚಾನಲ್ ಉಂಟು. ಉಂಡಾ ಚಾನಲ್ ಉಂಟಲ್ಲ ನಿಮ್ದು. ಸಿಸ್ಟರಾ ನೀವು ಸಿಸ್ಟರ ಬ್ರದರಾ? 90 ಹಾಕುವರಿಲ್ಲ ಬರ್ಲಿಲ್ಲ. 90 ಹಾಕೋರೆಲ್ಲ ಬರ್ಲಿಲ್ಲ. ನಾವು ಕುಡ್ಲ ಇರ್ ಕುಡ್ಲದಾರೆ ಇರೇ ಕನ್ನಡ ತುಳು ಬರ್ಪುಂಡತೆ. ಅಲ್ಲ ಚಾನೆಲ್ ಉಂಡಾ? ಚಾನೆಲ್ ಉಂಡತೆ ಇರ್ನ ಇರೇ ಬ್ಲೂ ಕೊರಡೆ. ನಾವು ಕುಡ್ಲ ಬಾರಿ ಸಾರಿ ಅಕ್ಕ ಬನನ್ ದಾದ ನಾಗರಾಜನ್ನ. ದಾದ ನಿಂಗೆ ಇರ್ ಗೊತ್ತಾಗ್ಲಿ ಕೋಪ ಬಂಡರಿತ್ತು ಸಾರಿ ಬನಂದುಲ್ಲಾರ ದಾದಾಂಡ್ ಪನ್ಲೆ ಎಂಕಲ್ನ ಕಡೆರ್ದು ದಾದ ಪನ್ಲೆ ತಪ್ಪ ಆತಂಡ ಸರಿ ಮಲ್ತಂದು ಪೋಪ ನಾಗರಾಜನ್ನ ದಾದ ತಪ್ಪ ಆತಂದ ಪನ್ಲೆ ಎಂಕ್ ಬೊಡ್ಚಿ ಬನೊಂದುಲ್ಲೇರ್ ದಾಂಡೆ ಬೊಡ್ಚೆ. ಓಕೆ ಓಕೆ ಬ್ಲೂ ಬೊಡ್ಚ ಇರ್ನ ಚಾನೆಲ್ ಇಜ್ಜ ಉಂಡತೆ. ಅಕ್ಕನ್ನ ಕೂ ಬಾಡೊಂದುಲ್ಲೇರ್ ನಾಗರಾಜನ್ನೆ. ಕೂ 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 ದೀಪಾವಳಿ ಬತ್ತುಂಡು ನನ್ನ ಬೊಕ್ಕ ಕೂ ಪಾಡ್ಲೆ ಮಾತೆರ್ಲ. ಎನ್ನ ಚಾನೆಲ್ ಇಜ್ಜೋ ಇರ್ನ ಚಾನೆಲ್ ಇಜ್ಜೆ. ಕೆಂಚರೆ ಬ್ಲೂಕರ್ ರಾಪುಜಿ ಚಾನೆ ಬೇತೆ ಚಾನೆಲ್ ಉಂಡೆ ಇರ್ನ ಅವು ಚಾನೆಲ್ ಒಂದು ಸಪೋರ್ಟ್ ಐಡಿ ಮಾತ್ರನೇ ಬೇತೆ ಚಾನೆಲ್ ಉಂಡೆ ದಾದಾಪುದಾರ ಆಯ್ತಾ. ಉನಸಂಡೆ ನಾನು ಕಪ್ಪು ನನ್ನ ತಪ್ಪ ಇರ್ನ ಪುದಾರ್ದಾದೆ. ನಾಗೇಶನ್ನ ದೂರ ಪೋಯಾರು. ಕಿರಣನ್ನ ಎಲ್ಲಿ ಹೋದ್ರಿ? ಶುಭಕ್ಕ ಒಡೆ ಪೋಯಾರು. ಉಂಡು ಸಪೋರ್ಟ್ ಐಡಿ ಒಂದು ಸಪೋರ್ಟ್ ಐಡಿ ಅತೆ. ಓಕೆ ಓಕೆ ಅನ್ನ ತೆಲ್ತೊಂದುಲ್ಲೇರ್ ದಾದಾ ನಾಗರಾಜನ್ನ. ಸುಸಾನ್ ಕ್ರಾಸ್ಟ ಇರ್ ಬ್ರದರ ಸಿಸ್ಟರಾ? ಕ್ರಾಸ್ಟಾ ವಿಲಾಕ್ಸ್ ಕ್ರಾಸ್ಟಾ ವಿಲಾಕ್ಸ್ ಇರ್ನ ಅವೆ ಅಂತ ತೂತುಜಿ ಮಾರೆ ತಿಕ್ಕದು ಜವು ಕನೆಕ್ಟ್ ಆಗ ಮಾತ್ರ ನಮ್ಮನೆ ಮೆಸೇಜ್ ಮಾಡಿ ಇರಂಜಿ ಎಂಕನ ಚಾನೆಲ್ ಕನೆಕ್ಟ್ ಆದ ಒಂಜಿ ವಿಡಿಯೋಗೆ ಒಂಜಿ ಕಮೆಂಟ್ ಪಾಡ್ಲೆ ಐಟ್ ಆ ಚಾನೆಲ್ ಇತ್ತನ ಐಟ್ ಈರೆಗ್ಲಾ ಸಪೋರ್ಟ್ ಮಲ್ಪುವ. ದಿವಾಕರನೆ ಬತ್ತೀರ ಅವ್ರು ಗುಡ್ ನೈಟ್ ಪನರಂದೇ ಬತ್ತೇನೆ. ಇವ್ರು ಗುಡ್ ನೈಟ್ ಪನರಂದೇ ಬತ್ತಾರ. ಓಕೆ ಓಕೆ ಗುಡ್ ನೈಟ್ ಇರೆಗ್ಲ ಬಾಯ್ ಬಾಯ್ ದಿವಾಕರನ್ನ. ದಿವಾಕರನ್ನ ನಂಜಿ ಲೈಕ್ ಕೊರ್ದು ಪೋಲೆ ಅವೆ ಯಾನ್ ಸಿಸ್ಟರಾ? ಓಕೆ ಓಕೆ ಇರ್ ಸಿಸ್ಟರ್ ಓಕೆ ಓಕೆ ಸಿಸ್ಟರ್ ಕ್ರಾಸ್ಟಾ ಸಿಸ್ಟರ್ ಅತೆ ಇರ್ನ ಕ್ರಾಸ್ಟಾ ಅಂದ್ ಪನೊಲಿ ಅತೆ. ಕ್ರಾಸ್ಟಾ ಸಿಸ್ಟರ್ ಪನೊಲಿ ಅತೆ. ಜ್ಯೋತಿ ಅಕ್ಕ ಬರ್ತೀರ? ಹಲೋ ಜ್ಯೋತಿ ಅಕ್ಕ ಎಂಚೊಲ್ಲ ರೊನಸಾಂಡ ಅವು ತಿಕ್ಕುಜಿ ಅಂದಂದ ಅವು ತಿಕ್ಕುಜಿ ಉಲ್ಲಾರೆ ಉಲ್ಲ ಉಲ್ಲ ಜ್ಯೋತಿ ಅಕ್ಕ ದಾನೆ ಏಪಲ್ ಎಂಕ್ ಉಲ್ಲಾರೆ ಎಂದಕೇನು ಎಂಕಲ ಮಿತ್ ಬಾರಿ ಡೌಟ್ ಉಂಡಾರೆ ಏಪಲಕ್ ಏನ್ ಬೇರೆ ಉಲ್ಲಾರೆ ಉಲ್ಲಾರೆ ಎಂದು ಉಲ್ಲ ಉಲ್ಲ ಕಾರ್ಲಾಡಿ ಉಲ್ಲ ಅಕ್ಕ ಅಣ್ಣ ಬಾಯ್ ಗುಡ್ ಬಾಯ್ ಗುಡ್ ನಾಗರಾಜನ್ನ ಗುಡ್ ಬಾಯ್. ಅವು ಮೊನೋ ಚಾನೆಲ್ ಮೊನೋ ಆತುಂಡೆ ಏತ್ ಸಮಯ ಉಂಡು ಮೊನೋ ಅದು ಕ್ರಾಸ್ಟ್ ಅಕ್ಕ. ಓಕೆ ಪನಂದ್ರೆ ಓಕೆ ಓಕೆ ಕ್ರಾಸ್ಟಾ ಸಿಸ್ಟರ್ ಇರ್ನ ಮೊನೋ ಅದು ಏತ್ ಟೈಮ್ ಅಂಡ್ ಟೊಮೆಟೊ ಸಾರ್ ಗೋಬಿ ಮಂಚೂರಿ ಕಜಿಪು ಟೊಮೆಟೊ ಸಾರ್ ಗೋಬಿ ಮಂಚೂರಿಗೆ ನಾಗೇಶನ್ನ ಗಂದೆ ನಾಗೇಶನ್ನ ಪನೋಲಿ ಪನೊಂದುಲ್ಲೇರು ಓಕೆ ಓಕೆ ಸಿಸ್ಟರ್
ಜ್ಯೋತಿ ಅಕ್ಕ ಪೂರ ಜನ ಉಲ್ಲೇರಾಕೆನ್ಯ ಪೂರ ಜನ ಉಲ್ಲೇರಾಕೆನ್ಯ. ಅಕ್ಲುಗ್ರು ಓಡೆ ಪೋತಾರೆ ಗೊತ್ತುಜ್ಜಿ. ಹಾ ಕೆಲವು ಜನ ಉಳ್ಳೇರು ಜ್ಯೋತಿ ಅಕ್ಕ. ಕೆಲ ಜನ ಬರ್ಪುಜಿ ಕೆಲವು ನಿತ್ತೆ ಜನ ಉಳ್ಳೇರು ಕೆಲವು ಜನ ಬರ್ಪುಜೇರು. ದೂರ ಪೋತಾರೆ ಅಕ್ಲೆ ಗೊತ್ತು. ಗೊತ್ತು ಜಿ ದೂರ ಓದ್ತರಂದು ಇತ್ತೆ ನವರಾತ್ರಿ ಅತ್ತೆ ಎಂಚ ಪುರ ವೇಷ ಮಣಿ ಪಾಡ್ದು ಎಲ್ಲ ತಿರ್ಗೊಂದುಲ್ಲೆ ದಾದನ. ಯಾನ್ ಲೈವ್ ದೆತೊನೊಜ್ಜಿ ಅವು ಚಾನೆಲ್. ಲೈವ್ ಯಾನ್ ಲೈವ್ ಸಬ್ಬ್ ದೆತೊನೊಜ್ಜಿ ಅವು ಚಾನೆಲ್ ಯಾನ್ ಲೈವ್ ಸಬ್ಬು ದೆತೊನೊಜ್ಜಿ ಅವು ಚಾನೆಲ್. ಲೆಸ್ಸಪ್ನತ್ತ ಅಂಚಿರ್ತ್ ಕೆಲವು ದೆತೊಂವೆರ. ಅಕ್ಕ ಆಜಿ ಲಾಯ್ಕ್ ಓಕೆ ಓಕೆ ನಾಗರಾಜನ್ನ ಅವವೇ. ಮೊನ ಅದ್ ಕಾಸು ಬತ್ತುಂಡು ಅಂದೆ. ಏತು ಸಲ ಕಾಸು ಬತ್ತುಂಡು ಕ್ರಾಸ್ಟ ಸಿಸ್ಟರ್. ಏತು ಸಲ ಕಾಸು ಬತ್ತುಂಡಾಯ್ಟ್. ಮೊನ ಅದು ಏತ್ ಟೈಮ್ ಬೋಡು ಕಾಸು ಬರಡಂಡ. ದಿವಾಕರನೆ ಕೋರಿಗೆ ದಿವಾಕರನ ಕೋರಿಗೆ. ಮತ್ತೆ ಗೊತ್ತೀರ ಅಂತ ಹೇಳಿ ನಾಗರಾಜನ್ನ ಜ್ಯೋತಿ ಅಕ್ಕ ಪನಂದ್ರೆ ಜ್ಯೋತಿ ಅಕ್ಕ ಉಳ್ಳಾರೆ ನಾಗರಾಜನ್ ಜ್ಯೋತಿ ಅಕ್ಕ ಬಂಡೆರ್. ಎನ್ನ ಲೆಕ್ಕನೆ ಬಿಸಿ ಪೂರ ಜನಲ ಅಂದ ಅಂದ ಜ್ಯೋತಿ ಅಕ್ಕ ಇರ್ಲ ಬಿಸಿ ಆತೆ ಅಂಚ ಇರ್ಲೆಕ್ಕನೆ ಬಿಸಿ ಇಪ್ಪೇರು ಇತ್ತೆ ಒರಿಲ ಇಜ್ಜೆರಿ ಬರೋ ಒಂಜಿ ಇತ್ತೆ ಪೀತೆ ಬಿಸಿ ಏರು ಇಪ್ಪೇರು ಜೀರ್. ಎಂಕ್ ವೀಡಿಯೋಗು ಸಬ್ಬು ತಿಕ್ಕುಂಡ ಒಂಜಿ ಸಲ. ಸಬ್ಬು ತಿಕ್ಕುಂಡು ಒಂಜಿ ಸಲ ಎಂಕ್ ವೀಡಿಯೋಗು ಸಬ್ಬು ತಿಕ್ಕುಂಡು ಒಂಜಿ ಸಲ ಅಂದೇ ಕ್ರಾಸ್ಟ ಅಕ್ಕ. ವೀಡಿಯೋ ವೈರಲ್ ಆಂಡ ಮಾತ್ರ ಕಾಸು. ವೀಡಿಯೋ ವೈರಲ್ ಆಂಡ ಮಾತ್ರ ಕಾಸುಗೆ ಓಕೆ ಓಕೆ. ನಾಗೇಶ್ ಅಣ್ಣ ಬಚ್ಚಂಗಾಯಿ ಬತ್ತುಂಡು. ಅಂಚತ್ ಏತು ಸಲ ಕಾಸು ಬತ್ತುಂಡ್ ಕಿನ್ನೆತ್ತರೆ ಮೋನ ಅದಿಯ ಸಮಯಡ್ ಚಾನಲ್ ಮೋನ ಅದ್ ಏತ್ ದುಡ್ಡು ತಿಕ್ಕುನತ್ ಏತ್ ಸಲ ಬತ್ತುಂಡ್ ಏತ್ ಟೈಮ್ ದೆತೊಂಡ್ಬೆರ್ ಕೆನ್ಯ. ಮಾತೆರೆಗ್ಲ ಹಾಯ್ ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ ಹಾಯ್ ಹಾಯ್. ಎನ್ನ ರೀಸೆಂಟ್ ವಿಡಿಯೋ ವೈರಲ್ ಆವರೆ ಸ್ಟಾರ್ಟ್ ಆತಿನಿ. ರೀಸೆಂಟ್ ವಿಡಿಯೋ ಪಂಡ ಎಂಚ. ಎಂಕ್ ಗೊತ್ತುಜ್ಜಿ ಯಾವಾಗ್ಲೂ ಕೆಲ ಪನ್ಪೆರ್ ಕೆಲ ಪನ್ಪುಜಿರತೆ ಲೈವ್ಡು ಅಕ್ಲೆನ ಬೇತೆನೆ ಕಾಂಟ್ಯಾಕ್ಟ್ ಮನ್ಪುಡಪ್ ನಮ. ಆಜಿ ಮಂತ್ ಆಂಡ್ ಆಜಿ ಮಂತ್ ಆಂಡೆ ಸ್ಯಾಲ ಕಾಸು ಬರ ಸುರು ಆದ ಮೊನ ಆದ. ಮೋನ ದಿಯ ಸಮಯ ದೆತೊಂಡ್ಬೆರ್ ದುಡ್ಡು ಪಾರ ಅಂದ್ ಕೇನ್ನೆಗೆ. ಅವು ಚಾನೆಲ್ ಒಂದು ವೈರಲ್ ಆವಡ್ ವೀಡಿಯೋ ಅಂಚ ಪನ್ಯಂತರ. ವೈರಲ್ ಅಕ್ಕ ಅನ್ನ ಅಕ್ಕ ಅನ್ನ ಬಾಯ್ ಬಾಯ್ ಪನೊಂದುಲ್ಲೆರ್ ನಾಗರಾಜನ್ನೆ ಓಕೆ ಓಕೆ ನಾಗರಾಜನ್ನ ಬಾಯ್ ಬಾಯ್ ಇರೆಗ್ಲ. ಗುಡ್ ನೈಟ್ ಐತ್ ಬಿಡ್ತು ಬರ್ತಿನೈಕ್ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್. ಅತ್ತಿಯ ಆರ್ ಪಂಡೆರ್ ವೈರಲ್ ಪಂಡೆರತ್ತ. ಮೊನ ಅದ್ ಆಜಿ ತಿಂಗೊಲಾಂಡೆ ಓಕೆ ಓಕೆ. ಅತ್ತಿ ಯಾನ್ ಪನ್ಯಾರ ವೈರಲ್ ಆದ್ ಪಂಡೆರ. ಅಂಚತ್ತಿ ಯಾನೊಂಜಿ ಇಂದಪುಂಡು ರಪ ರಪ ಆದ್ನ ತಾರೆ ಪಂಡೆರ. ಕೀರ್ತಿ ಅಕ್ಕ ಬತ್ತೆರ್ ಹಾಯ್ ಪನಂದ್ರೆರ್ ಹಾಯ್ ಕೀರ್ತಿ ಅಕ್ಕ ಎಂಚಲ್ಲರ್ ಅನಸಂಡ. ನಾಗೇಶ್ ಅನ್ನೆ ಬಾಲ್ ಚಾಂಚಿ ಮ್ಯಾಚ್ ಉಂಡು ಫೈನಲ್ ಆ ಮ್ಯಾಚ್ ತೂವೊಂದುಲ್ಲೆರ್ ನಾಗೇಶ್ ಅನ್ನ. ಮ್ಯಾಚ್ ತೂವೊಂದುಲ್ಲೆರ್ ನೆಟ್ವರ್ಕ್ ಇಜ್ಜಿ ಪನೊಂದುಲ್ಲೆರ್ ನಾಗೇಶ್ ಅನ್ನೆ ಎಂಕ್ಲೆ ನೆಟ್ವರ್ಕ್ ಇಜ್ಜಿ ಪಾ ಅತೆ ನನ್ ಕೇನುಂಡ ಇಜ್ಜ. ಮಂಗಳೂರಿನ ಪುತ್ರ ಕೊಡಗಿನ ಮಿತ್ರ ಹಾಯ್ ಅಕ್ಕ ಹಾಯ್ ಅಣ್ಣ ಹಾಯ್ ಹಾಯ್. ಹಾಯ್ ಹಾಯ್ ಇರೆ ತುಳು ಬರ್ಪುಂಡೆ. ಇರೆ ತುಳು ಬರ್ಪುಂಡತೆ ಮಂಗಳೂರು ದಾರ್ ಮಂಗಳೂರಿನ ಪುತ್ರ ಕುಡ್ಲದ ಯಾರ್ ಕೊಡಗಿನ ಮಿತ್ರ ಯಾರ್. ಲೈಕ್ ಯಾರ್ ಕೊರ್ಲೆ ಅಣ್ಣಾವೆ ಬ್ರದರ್ ಅತೆರ್ ಬ್ರದರ್ ಅತೆ ಇರ್ನ ಚಾನೆಲ್ ಉಂಡೆ. ಏರನ ಪೂರ ಚಾನಲ್ ಇತ್ತುಂಡು ಇರ್ನ ಚಂದ ಪುದಾರ್ ದಾದನ್ನ. ಚಾನಲ್ ಇತ್ತುಂಡೆ ಪಲ್ಲೆ ಇರೆಗ್ ಇಗ್ಲೆಜೊನೆ ಗೊತ್ತಾಪುಜಿ ಚಾನಲ್ ಏರ್ನ ಪೂರ ಉಂಡೊಂದು. ಚಾನೆಲ್ ಎಂಕ್ಲ್ನ ಚಾನೆಲ್ ಕನೆಕ್ಟ್ ಆತುಜಿ ಎರಡು ಚಾನೆಲ್ ಕನೆಕ್ಟ್ ಆಲೆ. ಬೊಕೊಂಜಿ ಇಂಚ ಲೈಕ್ ಒಂಜಿ ಕೊರ್ಲೆ ವಿಡಿಯೋ ತೂದ್ ಒಂಜಿ ಕಮೆಂಟ್ ಮಲ್ಪುಲೆವೆ. ಲೈವ್ ಗೊಂಜಿ ಲೈಕ್ ಕೊರ್ಲೆ ಡಬಲ್ ಟ್ಯಾಪ್ ಮಲ್ಪೆ ಲೈಕ್ ಕೊರ್ ಬೂತ್ ನೂಡು. ವಿಶಾಲ್ ಏನ ಬ್ರದರ್ ವಿಶಾಲ್ ಬ್ರದರ್ ಓಕೆ ಓಕೆ. ವಿಶಾಲ್ ಅಣ್ಣ ಓಕೆ ವಿಶಾಲ್ ಬ್ರದರ್. ವಿಡಿಯೋ ಮಸ್ತ್ ವೈರಲ್ ಆವೊಡು ಡಾಲರ್ ತಿಕ್ಕುಂಡು ಆಂಡ ಅಂಚ ವೀಡಿಯೋ ಮಸ್ತ್ ವೈರಲ್ ಆವಡತೆ ಅಪಗ ಡಾಲರ್ ಜಾಸ್ತಿ ಆಪುಂಡು ಅಂಚ.
ಡಾಲರ್ ತಿಕ್ಕೊಂಡು ಅಂತ ಅಂಡ ವಿಡಿಯೋ ಜಾಸ್ತಿ ವೈರಲ್ ಅಂಡ ಡಾಲರ್ ಜಾಸ್ತಿ ಡಾಲರ್ ಜಾಸ್ತಿ ತಿಕ್ಕೊಂಡತ್ತೆ ಅಂಚ ಪಂಡ ಇಲ್ಲದ ಕಡಿಮೆ ಪಿದೈಕೆಲ್ಲ ಪಿದೈ ಪೋದು ವಿಡಿಯೋ ಅಂತ ಇರ್ತಾರತ್ತ ಪಿದೈದ ಸೂಪೇರು ಕ್ರಾಸ್ಟ ವಿಲಾಗ್ಸತ್ತೇರ್ನ ಐಟ್ ಒಂಜಿ ಚಾನೆಲ್ ಒಂಜಿ ಕಮೆಂಟ್ ಪಾಡ್ಲೆ ಕ್ರಾಸ್ಟ ಸಿಸ್ಟರ್ ಇರ್ನ ವಿಡಿಯೋ ಪೂರ ತೂವರ ಆಪುಂಡು ಎಂಕ್ಲೆಗ್ ಈಗ ನಿಂಗೆ ತಿಕ್ಕು ಜಾವು ಇಜಿನ ತಿಕ್ಕು ಜಾವು ಚಾನೆಲ್ ಐಟ್ ಒಂಜಿ ಕಮೆಂಟ್ ಪಾಡ್ಬಾರ 5K ಆಂಡ 1-2 ತಿಕ್ಕೊಂಡು ಬಂಗಡ್ ಆತು ವೈರಲ್ ಅವಡೆ 5K ಮುಟ್ಟ ವೈರಲ್ ಅವಡ 1-2 ತಿಕ್ಕೊಂಡು ಬಂಗಡ್ ಅಂಚ ಎಂಕ್ಲೆನ ಚಾನೆಲ್ ಉಂಡು ಇರ್ನ ಚಾನೆಲ್ ಉಂಡತೆ ಕ್ರಾಸ್ಟ ವಿಲಾಗ್ಸ್ ಸರ್ಚ್ ಮಲ್ಪುಲೆ ಓಕೆ ಓಕೆ ತಿಕ್ಕುಂಡ ತೂಪೆನ್ ಅವಿರ ಇರು ಅಕ್ಲೆಂಚ ಪಾಡ್ದಿ ಅಂಚನೆ ಇಪ್ಪೊಡಿ ನಮ್ಗೆ ದಿನ ತಿಕ್ಕುಜಿ CRASTA ವಿಲಾಗ್ಸ್ ಪಾಡೋಡು ವಿಶಾಲಣ್ಣ ಇರ್ನ ಚಾನೆಲ್ ಉಂಡತೆ ಕೊರ್ರ ಆಪುಜಿ ಕಮೆಂಟ್ ಅಂದೆ ಕೊರ್ರ ಆಪುಜಿ ಓಕೆ ಓಕೆ ಕ್ರಾಸ್ಟ ಸಿಸ್ಟರ್ ಓಕೆ ಅವೇ ಗೊಂಬೆ ಡಿಪಿ ಉಂಡು ಫಸ್ಟ್ ಸರ್ಚ್ಡ್ ತಿಕ್ಕೊಂಡು ಓಕೆ ಓಕೆ ಕ್ರಾಸ್ಟ ಸಿಸ್ಟರ್ ಗೊಂಬೆ ಡಿಪಿ ಉಂಡುಗೆ ಫಸ್ಟ್ ಸರ್ಚ್ಡ್ ತಿಕ್ಕೊಂಡು ತೂಪೆ ಬೊಕ್ಕ ಲೈವ್ ಎಂಡ್ ಮಲ್ಪನು ಆಯ್ತೊಕ ತೂಪೆ ಬೇಜಾರ್ ಇಜ್ಜಿ ಕ್ರಾಸ್ಟ ಸಿಸ್ಟರ್ ಬೇಜಾರ್ ಇಜ್ಜಾವೆ ಇತ್ತೆ ಏರ್ ಪನ್ಪೇರ್ ಪನ್ಪುಜೇರ್ ಏರ್ಲ ಯೂಟ್ಯೂಬ್ ದ ಬಗ್ಗೆ ಈರೊಂಜಿ ತಂಡಲ ಪಂಡರ್ ಬೊಕೇರ್ ಪನ್ಪೇರ್ ಏರ್ಲ ಪನ್ಪುಜೆ ಏರ್ಲ ಪನ್ಪುಜೇರ್ ದಾಲ ಪನ್ಪುಜೇರ್ ದಾಲ ಬೇಜಾರ್ ದಾಲ ಇಜ್ಜಾವೆ ಇರ್ ಪನ್ಯಾನೆ ಹೆಚ್ಚಿಗೆ ದಸರಾ ವಿಡಿಯೋ ಉಂಡಾಯ್ತು ಓಕೆ ಓಕೆ ಕಷ್ಟ ಆಗ್ತದೆ ಶರತ್ತನ್ನೇ ಬರ್ತೀರ ಹಾಯ್ ಸುರೇಂದ್ರಣ್ಣ ಎಂಚ ಉಲ್ಲಾರು ಎಂಕ್ಲು ಹುಷಾರುಲ್ಲ ಅವ್ವಾರು ಎಂಕ್ಲು ಹುಷಾರುಲ್ಲ ಶರತ್ತನ್ನ ಇರೆಂಚಲ್ಲರು ಅನಸಾಂಡ ಇರ್ನ ಕಜಿಪು ಚಿಕನ್ ಶರತ್ತನ್ನ ಚಿಕನ್ ವಿಶಾಲಣ್ಣ ಉಲ್ಲಾರೆ ವಿಡಿಯೋ ಸೋಕು ರನ್ನ ಅಂಡ ಮಂತ್ಲಿ 10,000 ದೆಪ್ಪೊಲಿ ಅಂಚ ವಿಡಿಯೋಸ್ ಸೋಕು ರನ್ನ ಅಂಡ ಮಂತ್ಲಿ 10,000 ದೆಪ್ಪೊಲಿ ಓಕೆ ಓಕೆ ತಂಡಲ ಪಂಡೇರಿ ಇದನ್ನ ಪನ್ಪುಜ್ಜೇರಿ ಏರ್ಲ ಪನ್ಪುಜೇರಿ ಏರ್ಲ ಪನ್ಪುಜೇರ ಬರ್ಪೇರು ಏರ್ ಪನ್ಪೇರು ಏರ್ಲ ಪನ್ಪುಜೇರ ಶರತ್ತನ್ನೇ ಆಂಡೆ ಪನೊಂದುಲ್ಲ ರಂದ ಒಡೆ ಪೋತೇರಿ ಗೇಲ್ನಿ ಎಂಕು ಬಂಗುಡೆ ಆಜಾಯ್ನಿ ಬಂಗುಡೆ ಆಜಾಯಾರ ಅಡಿವತ್ತು ಜುಡ ಬಂಗುಡೆ ಆಜಾರವಲ್ಲಿ ಕೋರಿ ಅಂಡಲ ಗೊತ್ತು ಸ್ಟಾರ್ಟಿಂಗ್ ಟೈಮು ತಾಗುಂಡು ಚಾನೆಲ್ ಗ್ರೋ ಆವೇರೆ ಅಂದಂದು ಸ್ಟಾರ್ಟಿಂಗ್ ಟೈಮ್ ಒಂದು ಚಾನೆಲ್ ಗ್ರೋ ಅವರ ಮಸ್ತ್ ಟೈಮ್ ತಾಗುಂಡು ಸರತನ್ನ ಒಂಜಿ ಲೈಕ್ ಕೊರ್ಲಿ ಈರ ಒಂದು ಯೂಟ್ಯೂಬ್ ಚಾನೆಲ್ ಸ್ಟಾರ್ಟ್ ಮಾಡ್ತದೆ 1 ಇಯರ್ ಆಂಡೆ ಕ್ರಾಸ್ಟ ಸಿಸ್ಟರ್ ಈರ್ ಸ್ಟಾರ್ಟ್ ಮಾಡ್ತದೆ 1 ಇಯರ್ ಆಂಡ ಬೇಗ ಮೊನ ಆಂಡ ಇರ್ನ ಶರತ್ತನ್ನೇ ದಾನಕೇನೊಂದುಲ್ಲೆ ರಾಜ ಅವರ ಆಪುಜಿಂದು ಮೀನು ನೀರು ರಾಜ ಬಿರಿಯಾನಿ ಫಸ್ಟ್ ಟೈಮ್ ಎಣ್ಣಿ ಎನ್ನ ಚಾನೆಲ್ ಮಂಗಳೂರಿನ ಪುತ್ರ ಕೊಡಗಿನ ಮಿತ್ರ ಓಕೆ ಓಕೆ ರೇ ಬ್ಲೂ ಕೊರ್ಪೆ ಬಸ್ ಬರುತ್ತಪ್ಪ ಎಡೆ ಮಲ್ಪಲೆತ್ತ ಬೇಕು ಮರಿತೀನಿ ಬಸ್ ಬ್ಲೂ ಕೊರಿಯಾವೇ ವಿಶಾಲಣ್ಣ 1 ಇಯರ್ ಆಂಡ್ ಅಂದೆ ಆಜಿ ಮಂತ್ಗ್ ಮೊನೊ ಆತುಂಡು ಓಕೆ ಓಕೆ ಆಜಿನೆ ಮಂತ್ಗ್ ಮೊನೊ ಆಂಡತೆ ಎಂಕಲ್ನ ಆಯ್ತು ಇನ್ನೇರು ಬರ್ತಿತ್ತೀರ ಬಾಯ್ ಗುಡ್ ನೈಟ್ ಸಿಸ್ಟರ್ ಬ್ರದರ್ ಆಲ್ ಜೈ ಶ್ರೀರಾಮ್ ಓಕೆ ಓಕೆ ನಾಗೇಶಣ್ಣ ಐತ್ ಬರ್ತ್ ಬರ್ತಾರತ ಮಸ್ತ್ ಟ್ಯಾಂಕ್ಸ್ ಇರೇಗ್ ಸಪೋರ್ಟ್ ಮಾಡ್ತಾರೈತಿ ಮಸ್ತ್ ಬರ್ತದೆ ಅರ್ಜೆಂಟ್ ಹಿಡಿತಾರಲ್ಲ ಓಕೆ ಥ್ಯಾಂಕ್ಸ್ ಅಣ್ಣ ಪನ್ನೊಂದುಲ್ಲೇರು ವಿಶಾಲನೆ ಓಕೆ ಓಕೆ ವೆಲ್ಕಮ್
ಕಷ್ಟಕ್ಕ ಎನ್ನ ವಿಡಿಯೋ ಇತ್ತೆ 2 ಮಂತ್ ಅಂಡ್ ವೈರಲ್ ಸ್ಟಾರ್ಟ್ ಅಂಡ್ ಅಂದೆ ಓಕೆ ಓಕೆ ಕಂಗ್ರಾಚುಲೇಷನ್ ಇರೆಗ್ ಒಂಜೇ ಕಂಟೆಂಟ್ ದೆತ ನೋಡು ವೀಡಿಯೋಸ್ ಒಂಜೇ ಕಂಟೆಂಟ್ ಅತೆ ಅಡಿಗೆದಂಡ ಅಡಿಗೆದನೆ ಮಲ್ಪೊಡು ಕಾಮಿಡಿ ಅಂಡ ಕಾಮಿಡಿ ಮಲ್ಪೊಡು ಎಂಕ್ ಅಂಚ ಮಿಕ್ಸ್ ಇಪ್ಪೊಡು ಇದು ಮಿಕ್ಸ್ ಅತ್ತ ಎಂಕಲ್ನ ಪೂರ ಮಿಕ್ಸ್ ಉಂಡತ್ತ ಎಂಕ್ ಮಿಕ್ಸ್ ಎಂಕಲ್ನ ಮಿಕ್ಸ್ ಕಂಟೆಂಟ್ ಪಾಪ್ಯುಲರ್ ವೀಡಿಯೋಸ್ ತೂಲೆ ಅವೇಟ್ ಓಕೆ ಓಕೆ ಕ್ರಾಶ್ ಟಾಕ್ ಅವೇ ಈ ರೈತ ಪೂರ ಹೆಲ್ಪ್ ಮಾಡ್ತಾರ ಮಸ್ತ್ ಟ್ಯಾಂಕ್ಸ್ ಇರೆಗ್ ಎಂಕ್ಲೆ ಕೆಲವು ಪೂರ ಪಂಡಾರ್ ಎನ್ನ ಕಾಮಿಡಿ ಪನೊಂದುಲ್ಲೆರ್ ಅಂದೆ ವಿಶಾಲನ್ನ ಓಕೆ ಈರೊಂಜಿ ಕಾಮಿಡಿ ಮಲ್ಪುಲ ಎಡ್ಡೆ ಕಾಮಿಡಿ ತೂಕ ಇರ್ನ ಶರತ್ತನ್ನೆ ದಾದ ಬರ್ಸ ಉಂಡ ಅಲ್ಪ ಅಂದಿಯೆ ಫುಲ್ ಬರ್ಸ ಉಂಡು ಶರತ್ತನ್ನ ಬರ್ಸ ಗಾಳಿ ಜೋರ್ ಬರ್ಸ ಗಾಳಿ ಬರ್ಸ ಇಂಚಿ ಅಂಚ ಲೈವ್ ಮಲ್ಪುಜಿಂದೆ ಗಾಳಿ ಬರ್ಪುಂಡು ಗಾಳಿ ಬರ್ಸ ಚುಲು ಚುಲು ಕೇಂಡು ಚುಲು ಚುಲು ಕೇಂಡ ಚುಲು ಚುಲು ಕೇನುಂಡತೆ ಬರ್ಸ ನನಲ ಕಮ್ಮಿ ಆರ ಕೇನುಜಿ ಥ್ಯಾಂಕ್ ಯು ಕ್ರಾಶ್ ಟಾಕ್ ಸಪೋರ್ಟಿಂಗ್ ಮೆಸೇಜ್ ನಿಖುಲು ಪೇಸ್ ಲೈವ್ ಮಲ್ಪುಜಾರ ಪೇಸ್ ಲೈವ್ ಮಲ್ತುಜಿ ಮೂಲ್ ನೈಟ್ ಇಂಚ ಆಪುಂತುಲೆ ಮೂಲು ಕರೆಂಟ್ ಇಜ್ಜಿ ಮಾರೆ ಮುಲ್ಪ ಎಂಕ್ಲೆ ನೆಟ್ವರ್ಕ್ ತಿಕ್ಕುಜಿ ಇಲ್ಲಡ್ ಉಲಾಯ್ ನೆಟ್ವರ್ಕ್ ತಿಕ್ಕುಜಿ ಅಂಚ ಮುಲ್ಪ ಪಿದಯ್ ವತ್ತು ಕುಲ್ಲಿನಿ ಮುಲ್ಪ ಲೈಟ್ ದಾಲ ಇಜ್ಜಿ ಅಂಚ ನಿಕುಲೆನ ವಿಡಿಯೋ ಮಸ್ತ್ ಶೋಕುಂಡು ಥ್ಯಾಂಕ್ ಯು ವಿಶಾಲನ್ನ ಲೈವ್ ವೈರಲ್ ಆಂಡ ಬೇಗ ವಾಚ್ ಅವರ್ ಆಪುಂಡು ಅಂದೆ ಕ್ರಾಶ್ ಟಾಕ ಲೈವ್ ವೈರಲ್ ಆಪುಂಡೆ ಲೈವ್ ವೈರಲ್ ಆಂಡ ಬೇಗ ವಾಚ್ ಅವರ್ ಆಪುಂಡು ವಾಚ್ ಅವರ್ ನನ ಒಂತೆ ಇಪ್ಪುನು ಜಾಸ್ತಿ ಇಜ್ಜಿ ಕ್ರಾಶ್ ಟಾಕ ವಾಚ್ ಅವರ್ ಒಂತೆ ಇಪ್ಪುನು ನನ ಆಪುಂಡು ಪನೊಂದುಲ್ಲೆರ್ ಆಪುಂಡು ಓಕೆ ಇತ್ತೆ ಏತಾಂಡ್ ಕೇನೊಂದುಲ್ಲೆರ್ ಮೂರು 900 ಆತುಂಡ ಅಂತೋಜೋಡು 3 900 ಯಾನ್ ವಿಡಿಯೋ ತೂವೊಂದು ಇಪ್ಪುವೆ ಓಕೆ ಓಕೆ ವಿಶಾಲನ್ನ ಈರ್ನ ಚಾನೆಲ್ ಎಂಕ್ಲೆ ತಿಕ್ಕಿಜಿ ಮಾರ ಈರ್ ಚಾನೆಲ್ ಈರ್ನ ಇನಿ ಫಸ್ಟ್ ಆತೆ ಈರ್ ಲೈವ್ಗ್ ಬತ್ತಿನಿ ಈರ್ ಕಮೆಂಟ್ ಲ ಪಾಡ್ದಿಜರ ಅಂದ್ ಅತೆ ವಿಶಾಲನ್ನ ಗೊತ್ತುಜ್ಜಿ ದಾದಂದ್ ಪಾಡ್ದಿಪ್ಪರೆ ಎಜ್ಜ ಅಂದ್ ಅಂಚ ಈರ್ನ ತಿಕ್ಕುದಿಜ್ಜಿ ಚಾನೆಲ್ ರಾಜೀವಿ ಅಕ್ಕ ಬರ್ತೀರ ಹಾಯ್ ರಾಜೀವ್ ಅಕ್ಕ ಎಂಚಲರ ವನಸ ಆಂಡೆ ಎಂಕಲ್ನ ವನಸ್ ಆಂಡ್ ಫುಲ್ ಮೊನ ಪಂಡ ಪೋರ್ 4000 ಅತೆ ಕ್ರಾಶ್ ಟಾಕ ಫುಲ್ ಮೊನ ಪಂಡ ಏತ ಆವಡು 4 ಅತೆ
ಅಕ್ಷತಕ್ಕ ಬತ್ತೇರು ನಿಕ್ಲೆನ ಊರು ಓಲು ಎಂಕ್ಲೆನ ಊರು ಕಾರ್ಕಳ. ಕಾರ್ಕಳ ಅಕ್ಷತಕ್ಕ ಕಾರ್ಕಳ. 4K. ಓಕೆ 4,000. ಎಂಕ್ಲವೆ 3,900 ಆದಿತ್ತಂಡು. ರಕ್ಷಿತಕ್ಕ ಬತ್ತೀರ ಹಾಯ್ ಐ ಆಮ್ ಬ್ಯಾಕ್. ಬಲೆ ರಕ್ಷಿತಕ್ಕ ಎಂಚಲ್ಲರ ಅಡ್ಡೆ ಬೇಯ್ತಂಡೆ ರಕ್ಷಿತಕ್ಕ. ಚಿಕ್ಕಮ್ಮನ ಅಡ್ಡೆ ಬೇಯ್ತಂಡೆ ರಕ್ಷಿತಕ್ಕ. ರಕ್ಷಿತಕ್ಕ ಒಂಜಿ ಲೈಕ್ ಕೊರ್ಲೇವಿ. ಸೂಪರ್ ಥ್ಯಾಂಕ್ ಯು ಕ್ರಾಶ್ ಅಕ್ಕ ಥ್ಯಾಂಕ್ ಯು. ಅಡ್ಡೆ ಬೇಯ್ತು ತಿಂದದು ಖಾಲಿ ಆದ್ಲ ಆತುಂಡಿಯೋ ಖಾಲಿ ಮಲ್ತಾರ. ಯಾನ್ ಎಲ್ಲ ಅಡ್ಡೆ ದಿನಾರ ಬರೋಡೊಂದಿತ್ತೆ ನಿಖಲ್ ಖಾಲಿ ಮಲ್ತಾರ ಮಾರ್ರೆ. ನೈಸ್ ಥ್ಯಾಂಕ್ ಯು ಕ್ರಾಶ್ ಅಕ್ಕ ಸೂಪರ್ ಥ್ಯಾಂಕ್ ಯು. ಓಕೆ ಬಾಯ್ ಗುಡ್ ನೈಟ್. ಇರೇಗ್ಲ ಬಾಯ್ ಗುಡ್ ನೈಟ್ ಕ್ರಾಶ್ ಅಕ್ಕ. ಈತು ಪೂರ ಕೆಲವು ಇನ್ಫಾರ್ಮೇಶನ್ ಕೊರಿಯರ್ ಮಸ್ತ್ ಟ್ಯಾಂಕ್ಸ್ ಇರೇಗವೆ. ಬಕ್ಕ ತೂಪೆ ಇರ್ನ ಚಾನೆಲ್ ಲೈವ್ ಎಂಡ್ ಮಲ್ತಿವಕ್ಕ ತೂಪೆ. ಬಾಯ್ ರೆಗ್ಲಾ ಲೈವ್ಗೆ ಫಸ್ಟ್ ಟೈಮ್ ಬತ್ತಿನಕ್ ಮಸ್ತ್ ಟ್ಯಾಂಕ್ಸ್ ಕ್ರಾಶ್ ಅಕ್ಕವೆ. ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್. ರಕ್ಷಿತಕ್ಕ ಚಿಕ್ಕಮ್ಮ ದೂರ ಬತ್ತೇರು. ಓಕೆ ಬಾಯ್ ಗುಡ್ ನೈಟ್. ಗುಡ್ ನೈಟ್. ನೆಕ್ಸ್ಟ್ ತಿಕ್ವೆ ಓಕೆ ಕ್ರಾಶ್ ಟಾಕ್ ಅವೇ ಬಾಯ್ ಗುಡ್ ನೈಟ್. ನೆಕ್ಸ್ಟ್ ತಿಕ್ಕಲೆ ಟೈಮ್ ಇತ್ತಂಡ ಪಲ್ಲೆ ಲೈವ್ಗು. ರಕ್ಷಿತಕ್ಕ ಇನಿ ಬರೋಡು ಇತ್ತಂಡು ಕೋಡೆ ಪಂತಿನಿ ಅತ್ತೆ ಇನಿ ಬರ್ರೆ ಅಂದ್ ಇನಿ ಬರ್ರ ಬಂತಾರ ಎಂಕ್ ನೆನಪೆಜ್ಜಿ. ಯಾನಿಕ್ಲು ಪಂತಿಜಾರಂದ್ ಬತ್ತಿಜಿ ಮಾರೆ ನೀ ಕೋಡೆ ಪಂತಾರ. ಕೋಡೆ ಪಂತಾರೆ ಇಜಿನ ಬರೋಡಿತ್ತಂಡಿನಿ. ಚಿಕ್ಕಮ್ಮಗ್ ನೆಟ್ವರ್ಕ್ ಇಜ್ಜಿಗೆ ಬೈಜರ್ ಲೈವ್ಗು ಅಂದೆ ನೆಟ್ವರ್ಕ್ ಇಜ್ಜಿಗೆ ಒಂತೆ ಕೊರ್ಲೆಯಾರೆಗ್ ನೆಟ್ವರ್ಕ್. ಅರೆಗೊಂಜಿ ಕಾಲ್ ಬರೋಡ್ಗೆ ನನ ಏರಿತ್ತೆ ನೆಟ್ ಪ್ಯಾಕ್ ವಾಡ್ಬೇರ್ ಮರ ನೈಟ್ ರಾತ್ರೆ. ಇರ್ನಲ ಖಾಲಿ ಅವರ ಆತುಂಡೆ. ನನ್ನ ನೆಟ್ ಪ್ಯಾಕ್ ನನ್ನ ಏಪ್ಪ ನಾನ ಎಲ್ಲೇನೆ ಉಂಡು. ಪೂರ ಅಂಗಡಿ ಬಂದಾಂಡ್ಗೆ. ರಡ್ಡ್ ಜನ ಐಡಿಡುಲ್ಲೇರು.
ವನಸ್ ಮಲ್ತಾರ ನಂದುಲ್ಲೇರ್ ವನಸಂಡ್ ವನಸಂಡ್ ಚಂದ್ರ ಕೀರ್ನ ವನಸಂಡ ದಾದ ಕಜಿಪು ಹೊರತ ವನಸಂಡ್ ಮೂಜಿ ಜನ ಐಟುಡುಲ್ಲಾರ್ ಕಮೆಂಟ್ ಪಾಡ್ಲೆ ಏರುಲ್ಲರ್ ದುಃಖ ಏರುಲ್ಲಾರ್ ತುಕ ಮುಜೇ ಜನ ಇಪ್ಪುನೆತ ಐನ್ ಜನ ಉಲ್ಲೇರ್ ಐನ್ ಜನ ಬತ್ತೇರು ಏರುಲ್ಲರ್ ತುಕ್ಕ ರಪ ರಪ ಒಂಜಿ ಐನ್ ಜನ ಕಮೆಂಟ್ ಪಾಡ್ಲೆ ಇಸ್ಮಾಯಿಲ್ ಅನ್ನೆ ಬತ್ತೇರು ಹಾಯ್ ಇಸ್ಮಾಯಿಲ್ ಅನ್ನ ಎಂಚೊಲ್ಲರು ವನಸಾಂಡೆ ಹಾಯ್ ಹಾಯ್ ಇಸ್ಮಾಯಿಲ್ ಇಬ್ರಾಹಿಂ ಆರ್ ರಡ್ಡು ಜನ ಐಡುಡುಲ್ಲಾರು ಏರುಲ್ಲರ್ ತುಕ್ಕ ರಡ್ಡು ಜನ ಬಲ್ಲೆ ಕಮೆಂಟ್ ಪಾಡ್ಲೆ ಬಸ್ಸ್ ಬಸ್ಸ್ ಹೋಗ್ತಿದ್ಯಾ ಬನ್ನಿ ಗೈಸ್ ಮಾತಾಡಿ ಯಾರಿದ್ದೀರಾ ಬನ್ನಿ ಬನ್ನಿ ಸಪೋರ್ಟ್ ಮಾಡಿ ವನಸಾಂಡ್ ರಕ್ಷಿತಕ್ಕ ವನಸ ಎಕಡೆ ಆತಂಡು ಲೈವ್ ಮಲ್ಪನೆ ಟಾಟ ನಡಿಜ್ಜಾಣಾರ್ ಬಸ್ ಈರ್ನ ವನಸಾಂಡ ಮೂಜಿ ಜನ ಉಳ್ಳಾರ ತೇರಂತುಕ ಕಮೆಂಟ್ ಪಾಡ್ಲೆ ಬರ್ಸಾನೆ ಬುಡ್ಪುಜಿ ಅಂದ್ ಒಂತೆ ಕಡಿಮೆ ಆಂಡ್ ಬರ್ಸಿತ ಕುಡಿಸ್ರು ಇನಿತ ಬರ್ಸ ಎಂಚ ಜೋರು ಅಲ್ಪಲ ಅಂಚನೆ ಇತ್ತಂಡೆ ಅಂದೆ ಇತ್ತೆಲ ಬರ್ಸಂಡು ಬರೊಂದುಂಡು ಬರ್ಸ ಬುಡ್ಪುಂಡು ಪೋಪುಂಡು ಬರ್ಪುಂಡು ಪೋಪುಂಡು ಒರ ಕಡಿಮೆ ಆಪುಂಡು ಒರ ಬರ್ಪುಂಡು ಅಂಚನೆ ಕಜಿಪು ಚಿಕನ್ ಚಿಕನ್ ರಚ್ಚು ಸಿಸ್ಟರ್ ಚಿಕನ್ ಎನ್ನ ವನಸಾಂಡ್ ಬನ್ನ ಇರೇಗ್ ದಾದ ಕಜಿಪು ರಕ್ಷಿತಾ ಸಿಸ್ಟರ್ ಇರೇಗ್ ದಾದ ಸ್ಪೆಷಲ್ ಬರ್ಸ ಜೋರುಂಡು ಚಂದ್ರವತಿ ಅಕ್ಕ ಎಂಚಿಲ ಭಯಂಕರ ಬರ್ಸ ನೀರೇ ಬರ್ಸ ಇರ್ ಮೀನ್ ತಿನ್ಪಾರ ಇರ್ ಮೀನ್ ತಿನ್ಪಾರ ಮಾರ್ರೆ ಐಸ ಚಿಕನ್ ಪನಂದುಲೆ ಚಂದ್ರವತಿ ಅಕ್ಕ ಚಿಕನ್ ಚಿಕನ್ ಚಿಲ್ಲಿ ರಕ್ಷಿತಕ್ಕ ಮೀನ್ ತಿನ್ಪಾರ ಇರ್ ಚಿಕ್ಕಮ್ಮ ಕೋರಿ ತಿನ್ಪುಜೇರ್ಗೆ ಅರ್ದಾನೆ ಕೋರಿ ತಿನ್ಪುಜೇರು ಮೀನ್ ತಿನ್ಪೇರ ಮೀನ್ ಕಜಿಪು ಮಲ್ ತಿನ್ಪಾ ತಿನ್ನಿ ಅಂದ ಚಂದ್ರತೆಕ ಮೀನ್ ತೀರ್ಲ ಮೀನ್ ತಿನ್ಪಾರ ನಿಖಲ್ ಪೂರ ಮೀನ್ ತಿನ್ಪುನಕ್ಲ ಅಂದ್ ಮಾರ್ರೆ ಎಂಕಲ್ನ ಮೀನ್ ತಿನ್ಪುನ ಜಾತಿ ಅತ್ತು ಹೇಮಕ್ಕ ಬತ್ತೀರು ಹಾಯ್ ಹೇಮಕ್ಕ ಎಲ್ಲರು ವನಸಾಂಡೆ ಹೇಮಕ್ಕನ ಕೋಡೆ ಹೇಮಕ್ಕನ ಸುದ್ದಿ ಇಜ್ಜಿ ಆರ್ ಕೋರಿದ ತೆತ್ತಿ ಮಾತ್ರ ತಿನ್ಪುನಿ ಅಂದೇ ರಕ್ಷಿತಕ್ಕ ಕೋರಿ ತಿನ್ಪುಜೆರ ರತೆ
ಮೀನ್ ಪಜ್ಜಿ ತಿನ್ಪುಜಿ ಬನಂದಲೇ ಚಂದ್ರತ್ತಕ್ಕ ಪಜ್ಜಿ ತಿನ್ಪುಜಾರ ಯಾವ ಪಜ್ಜಿ ತಿನ್ಪುಜ ಆನೆ ಅನ್ನ ಅವನಾಸ ಬಂದ್ರೆ ರೇಮಕ್ಕ ಅವನಸ್ತಾನ ಸ್ಪೆಷಲ್ ಹೇಮಕ್ಕ ಬಾಲೆ ದಾದ ಅಲ್ಪೇರು ಹಸ್ಬೆಂಡ್ ಮ್ಯಾಚ್ ಇತ್ತು ಒಂದುಲರ ಅಂದತೆ ಅರೆ ಟಿವಿದ ಏತ್ ಬರ್ತ ಬತ್ತ ಕಡೆ ಟಿವಿದ ಒಲ ಜೆತ್ತಾರ ಕೊಡೆ ದಾದಾ ಪಿದಾಯಿ ವೈದ್ಯರ ಹೇಮಕ್ಕಗ್ಲ ಮೀನ್ಗೆ ಇರ್ ನವರಾತ್ರಿಗ್ಲ ಮೀನ್ ತಿನ್ಪಾರ ಹೇಮಕ್ಕ ನವರಾತ್ರಿ ಗಂಜಿ ಮೀನ್ ಬಿಡ್ರ ಏಂತುಲೆ ಮೀನ್ ತಿಂತಜಿ ಚಿಕನ್ ಮಾತ್ರ ಸರಿ ಪಂಡಾರ ಮ್ಯಾಚ್ ಬೊಕ ಎಂಕ ತೋಜಿಂಡವಲ್ಲ ಮ್ಯಾಚ್ ತೂ ಒಂದುಲ್ಲೇರು ಎಂಕ ತೋಜಿ ಬೇರತ್ತವ ಮೆಸನ್ನೆ ಅವಳು ಮ್ಯಾಚ್ ತೂ ಒಂದುಲ್ಲೇರು ಎಂತಲೆ ಸರಿ ಪನ್ಪೆ ಕರೆಕ್ಟ್ ಪನ್ಪೆ ಅನ್ನಂಚ ಹಾ ಹಾಯ್ ಬಂಡರು ಉಮೇಶನ್ನೆ ಹೇಮಕ್ಕ ಲೈಕ್ ಕೊರ್ಲೆ ರಡ್ಡೆ ಎಟ್ಲವೆ ಉಮೇಶನ್ನೆಲ್ಲ ಲೈಕ್ ಕೊರ್ಲೆ ಇರ್ಲ ಲೈಕ್ ಕೊರ್ಲೆ ಯಾನ್ ಕಂಡಾಡಿ ಜಾತಿ ಈ ಕಂಡಾರಿ ಜಾತಿ ಏರ್ ಬನ್ನಿ ಅಮ್ಮಕ್ಕವು ಏನ್ ಕಂಡಾರಿ ಜಾತಿಂದು ನಿನ್ ಕಂದಾರಿ ಜಾತಿಯಾ ಓ ಓಕೆ ಓಕೆ ಹೇಮಕ್ಕ ಆಟಾಗ ಪೋತಿನಾರು ಬತ್ತೇರೆ ಇಜ್ಜಿ ಆಟಾಗ ಪೋತಿನಾರು ಬತ್ತಿಜೇರು ಆಟಗ ಪೋತಿನಾರನ ಪತ್ತೇನ ಇಜ್ಜಿ ಮಾರ ಅರೆ ಆಟೋದಾಗ್ಲ ತೊಂಪ ಓದ್ತಾರ ದಾದಂದೆ ಗೊತ್ತುಜ್ಜಿ ಮೀನ್ ತಿನ್ಪುನೆಕ್ ಮೀನ್ ತಿನ್ಪುನೆಕ್ಕ ಹ ಉಮೇಶನ್ನ ನಮಸ್ಕಾರ ನಮಸ್ಕಾರ ಇರೇಗ್ಲ ನಮಸ್ಕಾರ ಅಡ್ಡ ಬೂರ ಉಂಡ ಉಮೇಶನ್ನ ಅನ್ನನಕುಲು ಬೈದ್ಯರ ಇರ್ಲ ಅನ್ನನಕಲು ಬೈದಿತ್ತೇರ್ ಪೋಯರ್ ಪೂರ ಬತ್ತಿತ್ತಾರ ಪೋಯರ್ ಅಂಗ್ನ ಬೇಗ ಬೇಗ ಪೋಯರು ಬಿಸಿ ಇರ್ಗೆ ಸತೀಶನ ಎಂಜಿ ಬೈದಿಜಾರ ಸತೀಶನೇ ಕೋಡೆಲ್ಲ ಬೈದಿಜಾರ ಮುರಾನಿ ಆಟೋಕ್ ಪೋತಿನಾರು ಒಡೆ ಪೋತರಂದು ಎಜ್ಜಿ ಅಮ್ಮಕ್ಕ ಅರೆನಿತ್ತೆ ಕಂಪ್ಲೇಂಟ್ ಕೊರಡ ಆಪುಂಡು ಸತೀಶನ್ನ ಇಜ್ಜೇರಂದು ಕಾಣೆ ಆತೇರಂದು ಇರೇಗ್ಮೆ ತೂವರ ದಿಕ್ಕ್ಯಾರ ಹೇಮಕ್ಕ ಸತೀಶನ್ನೆ ಆರೆ ಎಂಕ್ಲೆ ತೂವರ ದಿಕ್ಕಿಜೇರು ಉಮೇಶನ್ನೆ ಮಾಲ್ ಉಂಡ ಮಾಲ್ದಾರ್ ಎಕಡ ಮಾಲ್ ಕೊರ್ದು ಪೋಯರು ಉಮೇಶನ್ನ ಈ ಬರ್ನ ಚೂರು ಲೇಟ್ ಆಂಡ್ ಮಾಲ್ ಕೊರ್ದು ಪೋತಾರೆ ಅಕಡ ಪೂರ ಖಾಲಿ ಮಲ್ತೆರ ಅಂದ ಅವ್ರು ರಕ್ಷಿತಕ್ಕ ಪರಿಯರ್ಗೆ ಮಾಲ್ದಾರ್ ಬತ್ತಿತ್ತೀರ ಅರ್ ಬಕ್ಕ ಮಾಲ್ ಒಂದು ಪೋಯರು ಉಮೇಶನ್ನ ಪೊನ್ನು ಪತ್ತೊಂದು ಬಲ್ತೆರ ಅಂದ ಉಲೆ ಇಪ್ಪು ಪೊನ್ನನ್ ಪತ್ತೊಂದು ಬಲ್ತೆರ ಅಂದ್ ಎಂಕಲ್ಡ ಕೇಂದ್ರತೆ ಪೊನ್ನು ತೂಲೆ ಅಂದ್ ಬೊಕ ತಿಕ್ಕಿನ ಪತ್ತೊಂದು ಬಲ್ತೇರ ಅಂದಾರು ನಂಬರ್ ಆಪುಜಿ ಮಾರರೆನ್ ಪೊನ್ನನ್ ಪತ್ತೊಂದು ಬಲ್ತೇರ ಅಂದ್ ಎಂಕ್ಲೆ ಕಜಿಪು ಚಿಕನ್ ಹೇಮಕ್ಕ ಚಿಕನ್ ಆಟದ ಕತೆ ಹೂವೇ ಹೂ ಆರ್ಡನಕ್ಕೆ ನೋಡು ಚಂದ್ರವತಿ ಅಕ್ಕ ಎಂಕ್ಲೆ ಗೊತ್ತುಜಿ ಹೂ ಒಂದು ಆರ್ ಪಂತಿಜೇರ್ ಮುರಾಣಿ ಆರ್ ಬಂತಜೇರ್ ಚಂದ್ರಾವತಿ ಅಕ್ಕ ಒಲ್ಲೆರ್ ಕೇನೊಂದುಲ್ಲೆರ್ ಹೇಮಕ್ಕ ಅಲ್ ಬಾರಿ ದೂರೊಡು ಉಳ್ಳೋಳು ಅಲ್ ಅಂಚನೆ ಯನಾನ ಮೂಲು ಕುಲ್ಲಾದ್ ಪೋಪುನು ಯನಾನ ಮೂಲು ಜಾಲ್ಡ್ ಕುಲ್ಲಾದ್ ಯಾರ ಅವಳು ಉಲಾಯಿ ಪೋದು ಕುಲ್ಲುನಿ ಗೊತ್ತುಂಡೆ ಯಾನರಿ ಪಾಪೊದೆ ಉಲ್ಲೆತ್ತ ಅವು ಕಣ್ಣು ಕೂರುಂಡುಗೆ ಆಟದ ಕತೆ ಮುರಣಿ ಪಂತೆರ ಅಂದ್ ಕಣ್ಣು ಕೂರುಂಡು ಪ್ರಸಂಗ ಪಂತೆರತೆ ಅಂದಂದು ರಕ್ಷಿತಕ್ಕಡ ಪಂತೆರಾರ್ ಮುರಾನಿ ಅವು ಕಣ್ಣು ಕೂರುಂಡು ಪ್ರಸಂಗ ಅಂದ್ ದಾದ ಕೋಪನಕ ಏನಂದ್ಲೆರ್ ಹೇಮಕ್ಕ ಅಂದಿಯ ಕೋಪ ಎಂಕ್ಲೆ ಕೋಪ ಎನ್ನಿ ಉಮೇಶನ್ನೆ ಮಾಲ್ ಬೋಡು ಪನೊಂದುಲ್ಲೆರ್ ಮಾಲ್ದಾರ್ ಮಾಲ್ ಒಂದ್ ಪೋತೆರೆ ಎಕ್ಕಡ್ ಮಾಲ್ ಕೊನತಿತ್ತೆರ್ ಉಮೇಶನ್ನ ಏರ್ಲ ಜನ ಇತ್ತಿಜೆರ್ ಬೊಕ್ಕ ಪೂರ ಆರೆ ಪರಿಯರ್ ಬೊಕ್ಕ ಮಾಲ್ ಒಂದ್ ಪೋಯೆರ್ ಇರೆಗ್ ನೆನ್ಪು ಒಂತೆ ಕಮ್ಮಿ ಅಂದ್ ಅತೆ ನೆನ್ಪು ಒಂತೆ ಕಮ್ಮಿ ತೆಲಿ ಉಂಡಾಕ ಏನಂದುಲ್ಲೆರ್ ಹೇಮಕ್ಕ ತೆಲಿ ಉಂಡು ಹೇಮಕ್ಕ
ಎಕಡ್ ಮಾಲ್ದಾರ್ ಬತ್ತಿತ್ತೀರಿ ಕೇರಳ ಐತಿ ಜರತ ಮಾಲ್ ಕೊನತ್ತನ್ ಪೂರ ಪರಿಯರ್ ಬೊಕ ಮಾಲ್ ಒಂದ್ ಪೋಯರಾರ್ ಓಲ ಬೂರ್ದೇರ ಎಂಚಿನ ಅಂದ್ಲ ಗೊತ್ತುಜ್ಜಿ ನನ್ನ ಪೋಡಾತೆ ನಾಡೊಂದು ಪೋಡಾತೆ ಓಲ್ ಬೂರ್ದೇರ ಎಂಚಿನ ಅಂದೆ ಗೊತ್ತುಜ್ಜಿ ಮಾಲ್ದಾರ್ ಮಾಲ್ ಒಂದ್ ಪೋತೆರ್ ಎಕಡ್ ಏಮಕ್ಕ ಬಾಲೆದಾದ ಅಲ್ಪೆ ಉಮೇಶ್ ಅಣ್ಣ ಖಾಲಿ ಉಂಡಾಕೇನ ಅಂದುಲ್ಲೇರು ಖಾಲಿ ಉಂಡು ಮೆರಗ್ ಕೊರ್ಲೆ ಉಮೇಶಣ್ಣ ಕೊರೋಡ ತೆಲಿ ಕೊರೋಡ ರೆಗ್ ಕಲಿ ಉಂಡು ತೆಲಿ ಉಂಡು ಪೂರ ಉಂಡು ಹೋಗುವ ಉಮೇಶನ್ನ ಕಲಿ ಅವ ತೆಲಿ ಅವ ಹೇಮಕ್ಕ ಉಮೇಶಣ್ಣಗ್ ದಾದಾ ಕೊರೋಡು ಕಲಿ ಕೊರೋಡ ತೆಲಿ ಕೊರೋಡ ಕಲಿ ಇಜ್ಜಿ ತೆಲಿ ಉಂಡು ಉಮೇಶ್ ಅಣ್ಣ ಪನಂದುಲ್ಲೇರ್ ರಕ್ಷಿತಕ್ಕ ಅರೆ ಮೆಸೇನ ರಕ್ಷಿತಕ್ಕ ಪನೊಂದುಲ್ಲೇರ್ ಕಲಿ ಇಜ್ಜಿ ತೆಲಿ ಉಂಡು ಪನೊಂದುಲ್ಲೇರ್ ಬಾಲೆ ಜೆತ್ತೆ ಪನೊಂದುಲ್ಲೇರ್ ಹೇಮಕ್ಕ ಅಂದೆ ಜೆತ್ತೆರ ಬಾಲೆ ರಕ್ಷಿತಕ್ಕ ತೆಲ್ತೊಂದುಲ್ಲೇರ್ ಹೇಮಕ್ಕ ತೆಲಿಯಾವು ಅವಾವು ತೆಲಿಯಾವು ತೆಲಿ ಕೊರ್ಕ ಒಂಜಿ ಬಾಲ್ದಿ ಯಾವೆ ಹೇಮಕ್ಕ ಹೇಮಕ್ಕ ಒಂಜಿ ಬಾಲ್ದಿ ಯಾವತ್ತೆ ತೆಲಿ ಪುಂಡಿ ಪಾಡಡೆ ಐಕ್ ಹೇಮಕ್ಕ ತೆಲಿಕೊಂತೆ ಪುಂಡಿ ಪಾಡೋಡೆ ಒಂಜಿ ಬಾಲ್ದಿ ಯಾವತ್ತೆ ವೆರಿ ಗುಡ್ ರಕ್ಷಿತಕ್ಕ ಪನೊಂದುಲ್ಲೇರ್ ಹೇಮಕ್ಕ ವೆರಿ ಗುಡ್ ರಕ್ಷಿತಕ್ಕಗೆ ರಕ್ಷಿತಕ್ಕ ಇರೆಗ್ ವೆರಿ ಗುಡ್ ಪನೊಂದುಲ್ಲೇರ್ ಹೇಮಕ್ಕ ಇರ್ ಮ್ಯಾಚ್ ತೂಪು ಜರಕೇನಂದ್ರ ಉಮೇಶ್ ಅಣ್ಣ ಯಾನ್ ಜಾಲ್ಡ್ ಕುಲೊಂದೆ ಓಲ್ತು ಮ್ಯಾಚ್ ತೂಪಿನಿ ಯಾನ್ ಜಾಲ್ಡ್ ಕುಲೊಂದೆ ಮುಲ್ಲು ಮ್ಯಾಚ್ ತೂವರ ಮ್ಯಾಚ್ ತೂವರ ಬುಡ್ಪುಜೆರಿಯೆ ಮುಲ್ಲು ಎಂಕ್ಲೆ ನನ ಈ ಜಾಲ್ ಮಾಡ್ ಮ್ಯಾಚ್ ತೂವರ ಇಜ್ಜಿ ನಾನು ಜಾಲ್ ಮಾಡ್ ತೂವರೆ ರಕ್ಷಿತಕ್ಕ ಥ್ಯಾಂಕ್ ಯು ಹೇಮಕ್ಕ ಪನೊಂದುಲ್ಲೇರ್ ಹೇಮಕ್ಕ ಇರೆ ಥ್ಯಾಂಕ್ ಯು ಬಂಡೆ ರವೆ ರಕ್ಷಿತಕ್ಕ ಹೇಮಕ್ಕಗ್ ಟ್ಯಾಂಕ್ ಯು ಬಂಡೇರು ಚಂದ್ರತಕ್ಕ ದಾದಾವು ಕೋರಿಯ ಬಾಯ್ಲರ್ ಕೋರಿ ಬತ್ತುನ್ ಚಂದ್ರತಕ್ಕ ರಡ್ಡು ಕೋರಿ ಉಂಡು ಅವೆಲ್ಲೆ ಕಾಂಡು ಕಜಿಪುಂಡು ಪುಂಡಿ ಬೊಡ್ಚಂದ್ ಅವು ಪುಂಡಿದ ಲಕ್ಕನೆ ಉಂಡು ಓವಿ ಅವು ಹೇಮಕ್ಕ ಪುಂಡಿ ಬೊಡ್ಚಂದ್ ಅವು ಪುಂಡಿದ ಲೆಕ್ಕನೆ ಉಂಡು ಅನ್ ಅಂದುಲ್ಲೇರ್ ಓ ಪುಂಡಿದ ತೋರಲ್ಲೆ ರಮೇಶನ್ನೆ ಪುಂಡಿದ ಲೆಕ್ಕ ಉಲ್ಲೇರ್ಗೆ ಅವು ಕಟ್ಟದ ಕೋರಿ ಚಿಕ್ಕಮ್ಮನ ಅವು ಕಟ್ಟದ ಕೋರಿ ಅವಂಡೆ ಇಪ್ಪಡು ಕಟ್ಟದ ಕೋರಿ ಇತ್ತಂಡ ಲಾಯ್ಕ್ ಇಪ್ಪಡು ಕಟ್ಟದ ಕೋರಿ ಅವು ಕಟ್ಪಾಡ್ ಬ್ಯಾನ್ ಇತ್ತೆ ಅವನ್ ಕಟ್ಟದ ಪಾಡ್ ಬೇಜಿನ ಪೋಪುಂಡವು ಇತ್ತೆ ಕೋರಿ ಎಲ್ಲೆ ಕಾಂಡವು ಇನಿ ಕಜಿಪುಂಡು ಕೋರಿದ ಎಲ್ಲ ಕಟ್ಟದ ಕೋರಿ ಮಲ್ಪುಗ ಹಾ ತೋರಾಗೆ ತೋರೊಲ್ಲೇರ್ಗೆ ಐಕೆ ವನ್ಯಾರ್ ಪುಂಡಿದ ಲೆಕ್ಕ ಉಲ್ಲೇರ್ ಅಂದ್ ತೋರೊಲ್ಲೇರ ಅಂಚನೆ ಪುಂಡಿ ಬರ್ಚಿ ಖಾಲಿ ತೆಲಿಯಾವತ್ತೆ ತೆಲಿಗ್ ಉಪ್ಪು ಪಾಡೋಡೆ ಹೇಮಕ್ಕ ಒಂಜಿ ಬಾಲ್ದಿ ಯಾವತ್ತೆ ಉಪ್ಪು ಪಾಡೋಡೆ ಅಂತೆ ಐಕ್ ಇಜಿನ ಪರಾಯರ್ ಚಪ್ಪೆ ಆಪುಂಡತ್ತ ಅಂತೆ ಉಪ್ಪು ಪಾಡ್ಗ ಉಪ್ಪು ಆತಲ್ಲ ಪೂ ಬಾಲ್ದಿ ತೆಲಿ ಪಾಡ್ದ್ ಪತಲ್ಲ ಐತೆ ಕೊರಡತ್ತ ಉಮೇಶ್ ಅಣ್ಣಗ್ ನಮ್ಮನ ಮಂಡೆ ಇಕ್ಲೆ ಬರ್ಲೆಂದು ಚಪ್ಪೆ ಕೊರ್ಲಿ ಪರಾಠ ಉಪ್ಪು ಒಡ್ಚತೆ ಚಪ್ಪೆ ನೆಪ್ಪಡ ಪಾಪ ಮಾರ್ರೆ ವಾರ ಪಾಪದಾರ್ ಉಲ್ಲೇರ್ ದಾಲ ಬನ್ಪಾರ ನಿಕ್ಲತೆ ದೀಪಕ್ ದೀಕ್ಷಾ ಸೇಮ್ ಮೊಕ್ಲಕ್ಕನೆ ಗಲಾಟೆ ಅಂತ ಮಂಗ್ಳೂರ್ ಗಲಾಟೆ ಅಂತಂದ್ರೆ ಗಲಾಟೆ ಅಂತ ಅಕ್ಕಲು ಅವು ಕೊಂಚ ಬೇರುಂದು ಕೊಂಚ ಬೇರುಂದು ಕಾಮಿಡಿ ಆಪ್ನಾಗ ಬರ್ಪುಜಾರಲ್ಲ ಇವು ಟೈಮ್ ತಿಕ್ಕುಜಿಗತ್ತೆ ಬಾರ ಇರೆಗ್ ಜಾಲ್ಡ್ ಉಮಿಲ್ ತುಚ್ಚುಜಿ ಏಕೆನಂದುಲೆ ಚಂದ್ರ ಅಕ್ಕ ಇಜ್ಜಿ ಉಮಿಲ್ ಇಜ್ಜಿ ನೆಟ್ವರ್ಕ್ ಇಜ್ಜಿ ಉಮಿಲ್ ಇಜ್ಜಿ ನೆಟ್ವರ್ಕ್ ಇಜ್ಜಿ ಅಂಚಾದ ಉಮಿಲ್ ಬರ್ಪುಜಿ ನೆಟ್ವರ್ಕ್ ಇಜ್ಜಿ ದಿನವಲ್ಲ ನಿಗ್ಲಡ ಪಾತ್ರೆ ಯಾನ್ ಮೂಲ ಉಮಿಲ್ಗೆ ಉರ್ಲುದಿತ್ತೆ ಚಂದ್ರ ಅಕ್ಕ ಉಮಿಲ್ಗೆ ಉರ್ಲುದಿತ್ತೆ ಅನ್ನು ತೆಲ್ತೀರಿ ಹೆಂಚಿನ
ಉಮಿಲಿಗ್ ಉರ್ಲುದಿತ್ತೆ ಅಂಚೈತೆ ಉಮಿಲಿಜ್ಜಿ ಪೂರಾ ಉರ್ಲುಡು ಬುರ್ದ. ನೀನು ಪಂಜಿರ ಮಕ್ಕೆಲ್ಲ ಕಚ್ಕೊಂಡ್ ಬರ ನಿನ್ನೀರು. ಶರತನ್ನೆ ಸುರೇಂದ್ರನ್ನ ಯಾನ್ ವನಸ್ ಮಲ್ತ್ ಬತ್ತೆ ಆ ಬಲೆ ಬಲೆ ಶರತನ್ನ ಇರ್ ಮದ್ಯಡ್ಬೋದು ಉನಾಸ್ ಮಲ್ತ್ ಬತ್ತಾರತೆ ಎಂಕ್ಲೆನೊಂಜಿ ಲೆತ್ತಾರ ಮಾರೆ ಉನಾಸುಗ್ ಇರೊಂಜಿ ಎಡ್ಡೆ ಅನ್ನೆ ಅಲ್ ಪಂಜಿದಲೆ ಕಾತಲಿತ್ತೆ. ಪಂಜೀರ್ ಯಾನ್ ಯಾನ್ ಏತ್ ಸಪುರಲ್ಲ ಅತೆ ಮಕ್ಕ ಏಂಕ್ಲೆ ದುಂಬುಲು ಸಪುರಿ ಮಗ ನಿತ್ನಿ ಆಲೆಂಚಿನಾಯ್ಕ್ ತೋರ ಸಪುರ ನಿತ್ನಿ ಎಂಕ್ಲು ನಡುಟೂರ ತೋರ ಏನು ಸಪುರನಿ ಇಷ್ಟೇ ಸಪುರ ಇತ್ತ್ಂಡನೆ ಪೊರ್ಲು ತೋಜುಂಡು ತೋರ ಇತ್ತ್ಂಡ ಶೇಪೆ ಇಜ್ಜೈಕ್ ಆಯವ ಅಮ್ಮ ನಿಪ್ಪು ಜೊತೆಯ ಎಂಕ್ ಇಷ್ಟ ಇತ್ತು ತೋರ ಪಾಪ ಫಸ್ಟ್ ತೋರ ಆವಡ್ನ ಇಷ್ಟ ಅಂಡೆ ಇತ್ತೆ ತೋರ ಆತಂದೈತಿಕ್ ಸಪುರ ನಿಡ್ಡೆಂದಾಪುಂಡು ನಡಪರ ಪೂರ ಪಕ್ಕ ಪಕ್ಕ ಆಪುಜಿ ಯಾನ್ ಎಂಚಲ್ಲ ಅತೆ ಯಾನ್ ಎಂಚ ಉಲ್ಲೆ ಯಾನ್ ಈರ್ಲಕ್ ನಿತ್ತಿ ಸಪುರ ಇರ್ ಕೋರಿ ತಾಂಕುವರೆ ಇಜ್ಜಿ ಚಂದ್ರತೆ ಕ್ಯಾನ್ ಇತ್ತೆ ಬೋರಿ ತಾಂಕುನಿ ಅಲ್ಲ ಇರಕ್ ಏನ್ ಡಿಜ ಐತೆ ತೆಲಿಕೊರ್ನ್ಯ ಚಂದ್ರಾತಿ ಅಕ್ಕ ಯಾನ್ ಬೋರಿ ಸಾಂಕುನು ಕೋರಿ ಸಾಂಕು ಜಲ ಇತ್ತೆ ಒಂಜಿ ಬಾಲ್ದಿ ತೆಲಿ ಕೊರಿಯೆ ದಾನೆ ಅವು ತಿರ್ಗುನಿ ಅವು ತಿರ್ಗುನಿ ಐತ ಟೈಮನಾಗ ಅವು ತಿರ್ಗುಂಡು ಅವು ನೆಟ್ವರ್ಕ್ ಅಕ್ಲೆಕ್ ತುಜಪೋಂದಿಜ್ಜಾಂದು ಮುನ್ನ ಮಾಟಿ ಇಜ್ಜಿಂಡು ದಾದಾಯೆ ಪೇಸ್ಲೈವುಡ್ ಬಲ್ಲೆವರ ಓಕೆ ಓಕೆ ಬರ್ಕ ಪೇಸ್ಲೈವುಡ್ ಬತ್ತೆ ಹೇಮಕ್ಕ ದೆಪ್ಪೊಡ್ಚಿ ಅಕ್ಕ ತೋರನೆ ಇಪ್ಪಡ್ ಪನೊಂದುಲ್ಲೆರ್ ಬೊರ್ಚಿ ತೋರಿಷ್ಟ ಸಪುರಾಡು ಪಂತೇರಿ ಡಾಕ್ಟ್ರು ಪಂದಿತ್ತೇರು ಸಪುರ ಓಡುಂದು ಏಮಕ್ಕ ಈರು ತೋರನೇ ಸಪುರನಿ ಅರೆ ಕೇನುಂಡಿಜ್ಜೆ ಗೊತ್ತು ಏಮಕ್ಕ ಇರು ತೋರನೇ ಸಪುರನಿ ಎಂಕ್ ಡಾಕ್ಟ್ರು ಹೇಮಕ್ಕ ಪಂತೇರು ಇರ್ ನಕ್ಕುರನ್ನೆಗೆ ಆರ್ ತೀರ್ದೇರಿ ಯಾನಿ ಹೇಮಕ್ಕ ಮುಲ್ಪೊಂಜಿ ಇತ್ತೆರ್ ನಕ್ಕುರನ್ನೆಂದ್ ಆರ್ ತೀರ್ದೇರಿ ಎಂಕ್ ಡಾಕ್ಟ್ರು ಪಂತೇರು ಸಪುರ ಆವೊಡು ಪಂತೇರು ಹೇಮಕ್ಕ ಈ ಬನೊಂದುಲ್ಲೆರ್ ತೆಲುಪುವೆರ್ ಪಲ್ಲಿ ಯಾನ್ ಜೋ ಕೇಂಡೆಜ್ಜಿ ಗೊತ್ತುಜಿ ಡಾಕ್ಟ್ರು ಪಂತೇರತ ಸಪುರ ಆವೊಡುಂದು ಹಾ ಈರೆಗ್ಲ ಪೇಸ್ಲೈ ಮಲ್ತುಂಡ ಇರ ಎಂಚಾಂದ್ ಇರ್ ಪನ್ಪರತೆ ಶರತನನ ಅಂಚ ಐಡಿಯಾ ಹಾ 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 ಇರ್ ಪೇಸ್ಲೈ ಮಲ್ಪಲೆ ಅಪಗ ಈರ್ ಎಂಚಂದ್ ಯಾನೆ ಪನ್ಪೆ ಈರ್ ಇತ್ತೆ ಮಲ್ಲೆಗೆ ತೂವಂದೆ ಪನ್ಲೆ ಅಂದ ಅವು ಪಾತ್ರೆಡ್ ಗೊತ್ತಪ್ಪುಂಡು ಪೇಸ್ಲೈ ಮಲ್ತುಂಡು ಸಪುರನ ತೋರ್ನ ಹೇಮಕ್ಕಲ ತೋರಗೆ ಅಂದ ಎಂಕ್ ಡಾಕ್ಟ್ರು ಪಂತೇರ್ ಸಪುರ ಆವೊಡು ಎಂಕ್ಲೆ ಏಜ್ದು ಜಾಸ್ತಿ ಎಂಕ್ಲೆ ತೋರಾದ್ ಅಪಗ ಈರ್ ಎಂಚಂದ್ ಈರ್ ಪನ್ಪರತೆ ಈರ್ ಇತ್ತೆ ಪನ್ಲೆ ಎಂಚಂದ್ ಹೇಮಕ್ಕ ಗಂಡ ಗೊತ್ತುಂಡು ಯಾನ್ ಎಂಚಂದ್ ಆರೋಲ ತೂತೆರ್ ಐಟೆ ಪಟಾಟ ತೂತೆರ್ ವೀಡಿಯೋಡು ತಿಕ್ಕು ಅವು ಜರತಾರ ಯಾನ್ ಅತ್ತಿ ಹೇಮಕ್ಕ ಅವೇರ ಬೇತೆ ಮಸ್ತ್ ತೋರ ಅತ್ತ ಅಕ್ಕ ಪನೊಂದುಲ್ಲೆರ್ ಈ ಮಸ್ತ್ ತೋರ ಅತ್ತ್ಗೆ ಪಂಡ ಎಂಕ್ಲೆ ಏಜ್ ತಕ್ಕ ಜಾಸ್ತಿ ತೋರ ಆತುಂಡು ಡಾಕ್ಟ್ರು ಪಂತೇರತ ಸಪುರಾಡು ಪಂತೇರೆ ಎಂಕ್ ಅರಡ ಪಲ್ಲೆ ಇರೆ ಮೆಲ್ಲ ಪಂಡ ಅಲೆ ಪ್ರಾಯ ಆತುಜ್ಜಿ ಅಲೆಗ್ 14 ವರ್ಷ ಆಯ್ನಿ ಯಾನ್ 50 kg ಉಲ್ಲೆ ಬೊಕ ಬಾರಿ ತೋರನ ಇರ್ ಇಪ್ಪುನ 50 kg ಗೆ ಬೊಕ ತೋರೊಲ್ಲೆ ಅನ್ಪೇರ್ ಏನು ಎಂಕ್ಲೆ ಎಂಕ್ಲ ಪ್ರಾಯ ಈ ಅಸ್ಪ ಇದಾಂಟ್ ಏನ್ ಮಿತ್ತುರ್ಲ ಆಸ್ಪತ್ರೆ ಉಲ್ಲ ಮಾಲ್ ಆಸ್ಪತ್ರೆನ್ ಉಲ್ಲ ಇರ್ 50 ಪನ್ಪರ್ ಬೊಕ ಅಲ್ ತೋರೆಜ್ಜೊಲ್ಗೆ ಮಸ್ತ್ ತೋರಗೆ ಎನ್ನ ಪ್ರಾಯ ಜಾಸ್ತಿ ತೂಕನೆ ಉಂಡು ಇರ್ ಗಾಡಿ ದೆಪ್ಪುನಗ ಫೊಟೋ ತೂತೆ ಅಂದೆ ಅವ್ ಯಾನತ್ ಅವಾಯೆ ಶೋರೂಮ್ ದಾಯೆರ ಶೋರೂಮ್ ದಾಯೆ ಯಾನತ್ ಯಾನ್ ಪಟ ದೆತ್ತುನಿ ಯಾನ್ ಆಯ್ನ ಉಂತಾಯ್ನಿ ಅಲ್ಪ ಸುಳ್ಳಿಯೇ ಸುಳ್ಳು ಅರ್ನ ಯಾನ್ 50 kg ಬಾರಿ ತೋರನೆರ್ 50 kg ಏನ್ ಆಸ್ಪತ್ರೆ ಮಲ ಅಸ್ಪತಾಯ್ನ ಉಲ್ಲಲ್ ಮಾರ್ರೆ ಅವೇ ಏಜ್ ಜಾಸ್ತಿ ತೂಕೊಲ್ಲೆನ್ ಚಂದ್ರಾತಿ ಅಕ್ಕ ಅವು ಎರ್ಮೆನೆಕೆನ್ ಒಂದುಲ್ಲೆರ್ ಒವು ಚಂದ್ರಾತಿ ಅಕ್ಕ ಅಶ್ಪತ್ ಕೆಜಿ ದ ನಂದಂದ ಅವ ಎರ್ಮೆ 25 ಕಿಲೋ ಮುಲ್ತ ಎರ್ಮೆ ಏನು ಚಿನ್ನಿ ಚಂದ್ರತ್ತಕ್ಕ 25 ಕಿಲೋ ಉಂಡು ಎರ್ಮೆ ಹೇಮಕ್ಕ ಅವ್ವೆ ಪನ್ನಿ ಯಾನ್ ಮಸ್ತ್ ತೋರ ಅತ್ ಪನ್ನಿ ಈರ್ ಮಸ್ತ್ ತೋರ 50 kg ಉಲ್ಲಾರ ಅಂಚ ಅಂಚ ಏ ದೂರಂಬೆ ಪೂರೈಯೇ ಕೊಂಬೆ ಚಂದ್ರಾತಿ ಅಕ್ಕ ಎಂಕಲ್ನ ಮುಲ್ತ ಎರ್ಮೆ 25 kg ಉಂಡು ಎಂಚಿನ ಎಂಕಲ್ ದುಂಬು ಸಪುರ ನಿತ್ಯ ಮಧ್ಯಾಹ್ನ ಒಂಚೂರು ತೋರ ಹರಪೋದು ತೋರ ಜಾಸ್ತಿ ಆಂಡಿ ಶೋರೂಮ್ ದ ಮರ್ಲ ಅಂದ
ಅವು ಕರೆಕ್ಟ್ ಬಂದಿರ ಅದು ಅಂದಿ ಒಂಚೂರು ಮರ್ಲಿ ಹೇಮ ಕಾಯಗ ಚೂರು ಮರ್ಲಿ ಅಂಚ ಉಂತೀನಿ ಅಲ್ಪ ಬೊಕ ಮನ ಇತ್ತಜಿ ಪಟದೆಪ್ನಾತ ಉಂತಾಡು ಪಂಡೆ ಇಪ್ಪಾಡ ಅಲ್ಪ ಅಂದು ನಾನು ಬರ್ತೀನಿ ನಾನು ಬರ್ತೀನಿ ನಾನು ಬರ್ತೀನಿ ತೋರ ದಾದೆ ತೋರ ಇವ ಏನಂದ ಹೆಂಗಾರ ತೋರ ಇತ್ತಂಡ ಶರೀರಗು ದಾದ ಅಂದ ಅರ್ಥ ಆಯ್ತು ಯಾರು ಕಮೆಂಟ್ ಬರೆಯತ್ತೀರು ದಾದ ಅನ್ ಗೊತ್ತಾಯ್ತು ಆಯ್ತು ಒಂದು ಪ್ರಾಬ್ಲಮ್ ಲಿಪ್ ಕೆಲ ಪ್ರಾಬ್ಲಮ್ ಇಪ್ಪು ಜಂಚ ಎಂಕ್ ತೋರ ಅವಡೆ ಮಕ್ಕ ದಾಲ ಮರ್ದು ಮಲ್ಲೆ ಸಮ ಕೊಜಪ್ಪುಲ ಬಜಿಲ ತಿನ್ಲಿ ತೋರ ಅಂದ ತೇರ ತೇರತ್ಯ ತೋರ ಏಮಕ್ಕ ಎಂಕ್ ತೋರ ಅವಡ್ದಲ್ಲ ಮರ್ದು ಮಲ್ಲೆ ತೋರ ಕೊರ್ಚಿ ಮಾರೆ ನರಕ್ಕ ಇಂಕ್ಲಿಗೆ ಯಾವ ಆತಿನ ತೋರ ಅದು ಸಾಪುರನೇ ಇದ್ದೆ ಬೇಕಲ್ಲ ಆನೆ ಬೈಲಕ ನೀರ್ಮೆ ಬೈಲಕ ಬಂತಿರದೆಯ ಶರೀರಗುದಾಲ ಪನಿಯಾರೆ ಬಲ್ಲಿಯೇ ವಾ ಅಂಚಾನೆ ಅದೇ ಶರೀರಗುದಾಲ ಪನಿಯಾರ ಬಲ್ಲಿ ಬನಂದುಲೇರು ಚಂದ್ರಾವತಿ ಅಕ್ಕ ಓಕೆ ಓಕೆ ಚಂದ್ರಾವತಿ ಅಕ್ಕ ಕೆಲವು ಸಾಪುರ ಸಪ್ರಾತ್ ಇತ್ತಂತೆ ದುಂಗ ತೋರಿದ್ಯಾನ ಸಪ್ರಾತ್ ಜನಿತಂತೆ ಅಕ್ಕಡಕೇನ್ಲೆ ಸಪುರಾಡು ಇಜ್ಜ ಅಕ್ಕಡಕೇನ್ಲೆ ಸಪುರಾಡು ಇಜ್ಜ ಇಂಚ ನನಪನ ಅಂದುಲ್ಲೆ ಸಪುರಾಗ ಮರ್ದಿಜ್ಜಾನ ಸಪುರ ಬೊಚ್ಚಿ ಸಪುರ ನಿಪ್ಪ ಯಾವು ಎಂಕ್ ತೋರ ಅವರ ಮರ್ದು ಅನ್ನಿಯನ್ ಎಂಕಿತ್ತೆ ತೋರ ಓಡು ತೋರ ಬಂಡು ಭಯಂಕರ ತೋರ ಓಡು ಎಂಕಿತ್ತೆ ಅಂದು ಬಾಕಿಲ್ಲ ಚೇಂಜ್ ಅಲ್ಪಡ ಇದ್ರದ ಕುಟೋರ ಖರ್ಚುಂಟು ಅದೇ ಶರೀರಗುದಾಲ ಪನಿಯಾರೆ ಬಲ್ಲಿ ಬನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ ನಿಮ್ಮೆನ್ ತುಳಿಯ ಕೂರನ್ ಬೈದಿನಿ ಪರಬ್ಬೆರಿನಲ್ಲಿ ಬುಡ್ದು ಬರ್ತದೆ ಪರಬ್ಬೆರಿನ ಕಾಪುನೆ ಮೂರು ದಾದಾ ಬೆಂಗಳೂರದ ಏಮಕ್ಕ ಅವ್ವಿಯ ಪೊಡಿ ಪೊಡಿ ಸರ್ಪದ್ ನವ್ವೇನಾ ಹಾ ಬೆಂಗಳೂರದ ಅಕ್ಕಡಂಕಿ ಅಲ್ಲಿ ತೋರ ಅವರ್ನ ಕೊಜಪ್ಪುಲ ಬಜ್ಜಿ ಕೊಜಪ್ಪುಲ ಸುರೇಂದ್ರಣ್ಣ ರಚ್ಚು ಬತ್ತಿಜರೈನಿ ರಚ್ಚು ಬತ್ತಿತ್ತೇರಿ ಎಕಡ್ ಮುಟ್ಟ ಎತ್ತೇರಿ ರಚ್ಚು ಇತ್ತೆ ಪೋಯರ ಅಂದು ಏನು ಇಂತಿನಂತೆ ಕಡೆಯವರು ಎಕಡ್ ಕೇಂಡರಿ ಶರತ್ತನ್ನ ಇಜ್ಜೇರ ಅಂದು